ಮಾತಾಗಲಿಕ್ಲ ಮಸ್ತ್ ಥ್ಯಾಂಕ್ಸ್ ಎಂಕಲ ಲಾಸ್ಟ್ ವೀಡಿಯೋಗು ಮಸ್ತ್ ಲವ್ ಬೊಕ್ಕ ಸಪೋರ್ಟ್ ಕೊರ್ನೆ ಐಕ್ ನೆಕ್ಸ್ಟ್ ಇಂಚನೆ ಸಪೋರ್ಟ್ ಮಲ್ತೊಂದೆ ಇಪ್ಲೆ ಸೊ ಮಸ್ತ್ ಜನ ರಿಕ್ವೆಸ್ಟ್ ಮಲ್ದಿತ್ತೇರು ನಾನ್ ವೆಜ್ ರೆಸಿಪಿ ತೋಜಪಲ್ಲಿ ಬಂದು ಐಕ್ ಇಂಕಲ್ ಉಡುಪಿ ಸ್ಟೈಲ್ ಚಿಕನ್ ಸುಕ್ಕ ಈಸಿ ರೆಸಿಪಿ ತೋಜಪ ಒಂದಿಲ್ಲ ಪ್ಲೀಸ್ ಟ್ರೈ ಮಲ್ಪ್ಲೆ ಸೊ ಎನ್ನ ಪ್ಲೇ ಲಿಸ್ಟಿಗೆ ಪೋಣ ನಿಗಳಿಗೆ ಬೇತೆ ಬೇತೆ ರೆಸಿಪಿಲ ತೂವಲಿ ಅವೆಲ್ಲ ಟ್ರೈ ಮಲ್ಪ್ಲೆ ಸೊ ಇದು ನಮ್ಮ ಚಿಕನ್ ಸುಕ್ಕಗೆ ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್ನ ಮಾತವೆಲ್ಲ ಡ್ರೈ ಫ್ರೈ ಮಾಡ್ತಂದಿಲ್ಲ ನಮ್ಮ ಎಂಕಲ್ ಮುಲ್ಪ ಸಪ್ರೇಟ್ ಅದು ಒಂದೊಂಜಿಗೆ ತಂದು ಫ್ರೈ ಮಾಡ್ತದ್ದು ಪ್ಲೇಟಿಗೆ ಪಾಡೊಂದ ದಾಯಕ್ ಪಂಡ ಬೇತೆ ಬೇತೆ ಐಟಮ್ಸ್ದ ಫ್ರೈಯಿಂಗ್ ಟೈಮು ಡಿಫ್ರೆಂಟ್ ಇಪ್ಪುಡು ನಿಗಲಿಗೆ ಬೇಗ ಆವೋಡ್ ಬಂದಾಂಡ ಫಸ್ಟ್ಗೆ ಚಿಲ್ಲಿ ತೆತ್ತೊನ್ಲೆ ಅವು 50% ಫ್ರೈ ಆಯ್ಬೊಕ್ಕ ಒರಿಜಿನ ಐಟಮ್ಸ್ನು ಲೋ ಫ್ಲೇಮ್ಡ್ ಮಾತ ವರಾನೆ ಐಟಮ್ಸ್ ಪಾಡ್ದು ಫ್ರೈ ಮಲ್ತೊನ್ಲೆ ಎಂಕಲ್ ಮುಲ್ಪ 1/2 kg ಕೋರಿಗೆ ತೊಂದ ಸೊ ಐಕ್ ಪೋಡ ಏನಾಯ್ತು ಐಟಮ್ಸ್ ಎತ್ತೊಂದ ನಿಗಲ ಅವೆನ್ ಪೂರ ಏನೇನು ಎಂಕಲ್ ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಾಡ್ದ ಅವೆನ್ ಪೂರ ಡಬಲ್ ಮಲ್ತೊನೊಲಿ ಇಂಗ್ರೀಡಿಯೆಂಟ್ ಒಂದೊಂಜಿ ಫ್ರೈ ಮಲ್ಪುನ ಟೈಮ್ ಆಪುಂಡು ಪಂದು ಯಾನು ಮಾತ ಇಂಗ್ರೀಡಿಯೆಂಟ್ ಲಿಸ್ಟ್ ಏನೇನ ಪಾಡ್ದೆ ಪಂದು ನಿಗಲಿ ಡಿಸ್ಕ್ರಿಪ್ಷನ್ ಬಾಕ್ಸಲ್ಲಿ ಕೊರ್ದಿಪ್ಪೆ ನಿಗಲ ಫ್ರೈ ಮಲ್ತೊನಕ ಒಂಚೂರು ಬ್ರೌನ್ ಆದ್ರೆ ಲೈಟ್ ಬ್ರೌನ್ ಆಗ್ಬಿಟ್ಟು ಫ್ರೈ ಮಾಡ್ಕೊಂಡ ಈಸಿ ಆಪುಂಡು ನಿಗಲಿಗೆ ಸೊ ಎಂಕಲ್ ಮುಲ್ಪ ಚಿಲ್ಲಿ ಕೊತ್ತಂಬರಿ ಜೀರಿಗೆ ಕಾಳುಮೆಣಸು ಮೆಂತೆ ಸಾಸಿವೆ ಒಂದು ಮಾತದೆ ತೊಂದ ಬುಕ್ ಎಕ್ಸ್ಟ್ರಾ ಪಂಡ ಗರಂ ಮಸಾಲೆ ದಾಲ ಆ್ಯಡ್ ಮಾಡ್ತದೆ ಜೈಕೆ ಗಸಗಸೆ ಬೊಕ್ಕ ಸೋಂಪು ಬಡೆ ಸೊಪ್ಪು ದಾದ ಬಂದು ಅವೆಂದೆ ತೊಂದ ಒಂದು ಮಾತ ಡ್ರೈ ಫ್ರೈ ಒಂದು ಆಯ್ ಬೊಕ್ಕ ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿಗೆ ತೊಂದರೆ ನೀರುಳ್ಳಿ ಅರ್ಧ ಯಾವು ಒಂದು ಎಂಕಲು ಮಸಾಲ ಗ್ರೈಂಡ್ ಮಲ್ಪರಿಗೆ ಯೂಸ್ ಮಾಡ್ತೊಂದಾಗ ನಾಲೈನ ಬೆಳ್ಳುಳ್ಳಿ ಪಾಡ್ದು ಫ್ರೈ ಮಾಡ್ತೊನ್ಲೆ ಅವ ಇವಾಗ ಒಂದು ಚೂರು ಕಿಂಜ ಪುಳಿಗೆ ತೊನ್ಲೆ ಜಾಸ್ತಿ ಪಾಂಡ ಚಿಕನ್ಗೆ ಪುಳಿ ಎಡ್ಡೆ ಹಾಕುಜಿ ಸೊ ನೆಕ್ಸ್ಟ್ ಫ್ರೈ ಮಲ್ತಿನ ಪಾತ್ರೆಗೆ ನಿಗಲು ಒಂತೆ ತುಪ್ಪ ಪಾಡ್ದು ತಾರೆಗೆ ತೊನ್ಲೆ ಎಂಕಲ್ ಮುಲ್ಪ ಒಂತೆ ಪಜ್ಜಿ ತಾರೆಗೆ ತೊಂದರೆ ನಿಗಲು ಡ್ರೈ ತಾರೆ ಇಲ್ಲಗಿತ್ತನಲ್ಲಿ ಪಜ್ಜಿ ತಾರೆ ಇಲ್ಲಗಿತ್ತನಲ್ಲಿ ಅವೇನು ಪಾಡ್ದು ಲೈಟಡು ಲೋ ಫ್ಲೇಮಡು ಲೈಟಡು ಒಂತೆ ಮಂಜುಲ್ ಪಾಡ್ದು ಅವು ಒಂತೆ ಅರೋಮಗಳ ಎಡ್ಡೆ ಹಾಪುನು ಎಡ್ಡೆ ಸ್ಮೆಲ್ ಬರ್ಕೊಂಡು ಟೇಸ್ಟ್ಲಿ ಎಡ್ಡೆ ಹಾಪುನು ಲೈಟಡು ಫ್ರೈ ಮಾಡ್ತೊನ್ಲೆ ನೆಕ್ಸ್ಟ್ ಒಂದು ಪೂರ ಐಟಮ್ಸ್ ಈನ ಮತ್ತು ಡ್ರೈ ಫ್ರೈ ಮಾಡ್ತೊಂದರತ್ತ ಅವೇನು ಮಾತ್ರ ಸೈಡಿಗೆ ದೀವೊಂದು ನಿಗಲು ಚಪ್ಪೆ ಹಾಯಕ್ಕೆ ಅವು ಚಪ್ಪೆ ಹಾಯ್ಬೇಕು ನಿಗಲು ಪೌಡರ್ ಮಾಡ್ತೀನಿ ನೋಡು ಸೊ ಇತ್ತೆ ನಿಗಲಿಗೆ ಮುಲ್ಪ ತಾರೈ ಫ್ರೈ ಮಾಡ್ತಾ ಇಬೋಕ 1 ಸ್ಪೂನ್ ತುಪ್ಪ 1 ಸ್ಪೂನು ಎಣ್ಣೆಗೆ ತೊನಲ್ಲಿ ಈಜರ ನಿಗಲಿ ಖಾಲಿ ಎಣ್ಣೆ ತುಪ್ಪ ಓಲಗೆ ತೊನಲ್ಲಿ ಐಕ್ ಗರಂ ಮಸಾಲ ಐಟಮ್ಸು ಚಕ್ಕೆ ಬೊಕ್ಕ ಬಿರಿಯಾನಿ ದೇರೆ ನಮ್ಮ ಪಲಾವ್ ಇಲ್ಲ ಇನ್ನು ಪನ್ಪಾವು ಒಂಜಿ ಏಲಕ್ಕಿ ಒಂಜಿ ಲವಂಗ ಗಿತ್ತು ನಿಗಲು ರಡ್ಡು ಮೋಜಿ ನಿಗಲಿಗೆ ಟೇಸ್ಟ್ ತಕ್ಕಾಗಿತ್ತು ನೋಡಿ 4 ಬೆಳ್ಳುಳ್ಳಿ 10-15 ಬೇರು ಸೊಪ್ಪು ಬೊಕ್ಕ ಒಂಜರೆ ನೀರುಳ್ಳಿಗೆ ತೊಂದ ಅವೇನು ಎಡ್ಡೆ ಮಾಡ್ತದ ಫ್ರೈ ಮಾಡ್ತೊಂಡೆ ನೆಕ್ಸ್ಟ್ ನಿಗಲ್ದಾದ ಚಪ್ಪೆ ಆದಿತ್ತನದ ಫ್ರೈ ಮಾಡ್ತೊಂದಿನ ಡ್ರೈ ಐಟಮ್ಸ್ ಅವೇನು ಮಾತವೆಲ್ಲ ಎಡ್ಡೆ ಮಾಡ್ತದೆ ಪೊಡಿ ಮಾಡ್ತೊಂಡೆ ಇಂಚ ಪೊಡಿ ಬರೋಡವು ನೆಕ್ಸ್ಟ್ ಮುಲ್ಪ ನಿಗಲು ದಾದ ನೀರುಳ್ಳಿ ಫ್ರೈ ಮಾಡ್ತೊಂದಿರ್ತಾರೆ ಐಕಿ 1 ಸ್ಪೂನ್ ದಾದ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ದಿತ್ತೊಂಡೆ ಎಂಕಲ್ ನಿಗಲು ಇಲ್ಲಾಡ್ ಮಾಡ್ತೊಂದಾಗೆ ತೊಂದಲ್ಲಿ ಎಂಕಲ್ ರೆಡಿಮೇಡ್ ಯೂಸ್ ಮಾಡ್ತೊಂದಿಲ್ಲ ನೆಕ್ಸ್ಟ್ ಒಂದಕ್ಕೆ ಫ್ರೈ ಎಡ್ಡೆ ಮತ್ತು ಫ್ರೈ ಮಾಡ್ತಾ ಇಬೋಕ ದಾದ ನಿಗಲ ಎಂಕಲ್ ಅರ್ಧ kg ಕೋರಿಗೆ ತೊಂದ ನಿಗಲಿ ಎತ್ಕೆ ತೊಂಬರು 1 kg 1.5 kg ಅವೇನು ಪಾಡ್ದು ಖಾಲಿ ನೀರುಳ್ಳಿ ದೊಟ್ಟು ಬರ ಬೇಪಾದ್ಬಿಡ್ಲೆ ಇತ್ತೆ ಎಂಕಲ್ ಜಾಸ್ತಿ ಉಪ್ಪು ಪಾಡೊಂದಿಜ್ಜೆ ಎಂಕಲ್ ಕಲ್ಲುಪ್ಪಿಗೆ ತೊಂದಿಲ್ಲ ಅವು ಟೇಸ್ಟಿಗೆ ಎಡ್ಡೆ ಬೊಕ್ಕ ಹೆಲ್ತ್ ವೈಸ್ಲ ಎಡ್ಡೆ ಬಂದು ಪಾಡ್ದು ಅವು ಐತ ಕೋರಿದ ನೀರಡೆ ಒಂತೆ ಪೊರ್ತು ಬೇಯೋಡು ಒಂಜಿ 50% ಆದ ಬೇಯೋಡು ಒಂದು ಎಂಕಲ್ಲ ಫಾರಮ್ ಕೊರಿಯಾರೆ ಪೊದುನಿಗಳಿಗೆ ಮಸ್ತ್ ಪೊರ್ತು ತಾಗುಜಿ ಒಂಜಿ 5 ನಿಮಿಷ ದೀದು ಕೈ ತಿರ್ಗ ಒಂದೇ ಇಪ್ಲೆ ಒಂಜಿ 5 ನಿಮಿಷ ಬೊಕ್ಕ ಒಂತೆ ಒಂಜಿ 50% ಬೇತಾಯಿ ಬೊಕ್ಕ ನಿಗಲಿಗೆ ಮಸಾಲ ಮತ್ತು ಈನ ಮತ್ತು ಫ್ರೈ ಮಲ್ದೀವು ಅಂದ್ರೆ ಅವೇನು ಯೂಸ್ ಮಾಡ್ಪೊಲಿ ಎಂಕಲಿತ್ತೆ ಮುಚ್ಚಿದ್ದೀತ ಒಂದು 5 ನಿಮಿಷದಾದ ಅದಾಗ ನೀರು ಮಾತ ಬಿಡ್ತುಂತುಲೆ ಅವೇ ನೀರಡವು ಬೇಯುಂಡು ಇತ್ತೆ ನಿಗಲು ತುಲೆ ಬೇಯ್ದನ್ನ ಬಂದು ಇಂಚ ಪ್ರೆಸ್ ಮಾಡ್ತುಂಡೆ ನಿಗಲಿ ಗೊತ್ತಾಗ್ಕೊಂಡು ಒಂದು 50% ಆದ ಬೇಯ್ದನಿತ್ತೆ ಈ ಟೈಮು ಈನ ಗ್ರೈಂಡ್ ಮಲ್ದೀವು ಅಂದ್ರೆ ಮಸಾಲ ಅವೇನು ಆ್ಯಡ್ ಮಾಡ್ತಿದ್ದು ಪೂರ ಮಸಾಲೆ ಇಡೀ ಪೂರ ಕೋರಿ ಮತ್ತು ಮಾತ ಫುಲ್ ಕೋರಿ ಹೋಯ್ತು ನೋಡವು ಕರೆಕ್ಟಾದ ಇಂಚು ತಿರ್ಗವನ್ಲೆ ನಿಗಲು ಏರಾಂಡ ಟ್ರೈ ಮಾಡ್ತನ್ನ ಎಂಕಲಿಗೆ ಕಮೆಂಟ್ ಸೆಕ್ಷನ್ ಪಂಡೆ ನೆಕ್ಸ್ಟ್ ನಿಗಲಿಗೆ ನೀರು ಎಂಕಲ್ ಮಿಕ್ಸಿ ಮಲ್ದಿನ ಬಾಜನಾಡು ಒಂದೆ ಅರೆಪು ಮಸಾಲ ಉಂಟು ಬಂದು ಒಂದೆ 1/4 ಕಪ್ದಾದ ನೀರು ಪಾಡ್ದ ಅವು ಆಪ್ಷನಲ್ಲಿಗೆ ನೀರು ಪಾಂಡಲ ಮಲ್ಲೆಜಿ ಅಂಚನೆ ಮಸ್ತ್ ಡ್ರೈ ಫ್ರೈ ಬೋರ್ಡ್ ಪಾಂಡ ನೀರು ಪಾಡ್ಚಿಲ್ಲ ಮಲ್ಲೆಜಿ ಒಂತೆ ಉಪ್ಪು ಕಮ್ಮಿ ಆದಿತ್ತಲ್ಲ ಸೊ 1 ದಿನ ಉಪ್ಪು ಪಾಡ್ದು
ಕೂಡ ಒಂಜಿ 5 ನಿಮಿಷ ಮುಚ್ಚಿದು ಫುಲ್ ಬೇಯ ಮುಟ್ಟ ದೀತ ಇತ್ತೆ ತೂಲೆ ನಿಂಗಲು ಇತ್ತೆ ನಿಗಲಿಗೆ ಉಪ್ಪು ಖಾರ ಟೇಸ್ಟ್ ಮಂತು ತೂಲೆ ನಿಗಲಿಗೆ ಕಮ್ಮಿ ಆಗಿತ್ತನ ಕೂಡರ ಆ್ಯಡ್ ಮಂತೊಳ್ಳೆ ಇತ್ತೆ ಒಂದು ಆಲ್ಮೋಸ್ಟ್ ಬೇಯಂ ಬೈದನು ಇತ್ತೆ ಐಕ್ ನಿಗ್ಲು ಫ್ರೈ ಮಲ್ತದಿ ಒಂದಿನ ತಾರಾಯಿ ಪಾಡೋಡು ಇಂಕ್ಲು ಮಸ್ತ್ ತಾರಾಯಿ ಗೆತ್ತೊಂದು ಜಾಮ್ ತಾರಾಯಿ ತಿಕ್ಕೊಂಡು ಬಂದು ಕೆಲವರಿಗೆ ಡ್ರೈ ಸುಕ್ಕಗೆ ಮಸ್ತ್ ತಾರಾಯಿ ಪಾಂಡೆ ಇಷ್ಟ ಹಾಕೊಂಡು ಸೊ ನಿಗಲಿಗೆ ಇಷ್ಟ ಇತ್ತು ಒಂದು ಜಾಸ್ತಿ ತಾರಾಯಿಲ್ಲ ಗೆತ್ತೊಂದು ಮುಚ್ಚಿದ್ದು ಆಫ್ ಮಂತೊಂದು ಪ್ಲೀಸ್ ಟ್ರೈ ಮಲ್ತದ ಪಲ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಏಪಲ ಇಂಚನೆ ಎಂಕಲಿಗೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ನಿಗಲಿಗೆ ಹೋಗೋಣ ಬೇತೆ recipes board pannanda. Thank you so much. Take care. Bye bye.